ನಮಸ್ಕಾರ. ಒಂದು ಎನ್ನ ಚಾನಲ್ ಅತ್ತು, ಒಂದು ನಿಖಲ್ನ ಚಾನಲ್ ಕೋಸ್ಟಲ್ ಎಂಟರ್ಟೈನರ್ಸ್. ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಕ ಪುರ್ಸೋತುಡು ಟೈಮ್ ಬಂದ ಗಂಟೆ ಬೊಟ್ಟಲೆ. ಸಂಚಾರ ಬಲ್ಲೆ ಇತ್ತೊಂಜಿ ಅಭಿಪ್ರಾಯ ಬಲ್ಲೆ ನಮ್ಮ ಸಿದ್ದಕಟ್ಟೆ ಬಂಟ ಸಂಘದ ವಲಯ ನಂಚಿನ ಈ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಸಮಸ್ತ ಬಂಟ ಬಾಂಧವರಿಗೆ ಈ ಕುಕ್ಕಿಬಾರಿ ಗ್ರಾಮದ ಎಲ್ಲೆಲ್ಲ ನಡ್ಕೊಂಡು ಒಂದು ನಮ್ಮ ಕೊರೋನಾದ ರಡ್ಡನೇ ಕಾರ್ಯಕ್ರಮ ಕಾರ್ಯಕ್ರಮ ದುಮ್ಮದ ಕಾಲೋಡಿ ಮಾತೆಲ್ಲ ಸಾಗೊಂಡು ಅಂತ ಮಾತೆಲ್ಲ ಕೆಸರದ ಕಾಲೋಡಿ ಬಟ್ ಇತ್ತೆ ಅವು ವ್ಯವಸ್ಥೆ ಇತ್ತೆ ಬಟ್ ಮಾತ ಕಂಡ ಬೂಟಿಗೆ ತೋಟ ಅದು ಅಂಚ ನಮ್ಮ ಇತ್ತಿನ ಜೋಕು ಪೂರ ಶಾಲೆಗೆಲ್ಲ ಪೋನಾಗ ಇಲ್ಲ ಬಾಕಿಲಿಗೆ ಬಸ್ತ ವ್ಯವಸ್ಥೆ ಉಂಟು. ಅಂಚ ಸೀದಾ ಬಸ್ ಹಿಡಿದು ಹೋಗ್ಬೋದು ಶಾಲೆಗೆ, ಶಾಲೆಗೆ ಬರ್ಕೊಂಡು ಬಸ್ತೆ. ಅಂಚ ಅದು ಪೂರ ಈ ಒಂಜಿ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಕೆಸರದ ಕಮ್ಮಿನ ಗೊತ್ತಿಜಿ ಪನ್ಪಿನ. ಗೊತ್ತಿಜ್ಜಿ. ಅಂಥದ್ದು ಈ ಇಂಚಿನ ಕಾರ್ಯಕ್ರಮ ಇಲ್ಲಿ ಒಂಜಿ ಕಣ್ಣೊಡ್ದಿದಾಗ ಆ ಜೋಕ್ಲೆಗ್ಲ ಒಂಜಿ ಕೆಸರದ ಕಮ್ಮಿನ ತಿಕ್ಕೊಂಡು ಆ ದುಂಬುದ ಕಾಲಡು ಹಿರಿಯರು ನಮ್ಮ ಬಂದೆ ಆ ಕೆಸರದ ಪೋಪುಂಡು ಉಂದು. ಅಂದ ಅಂದ. ಅಂಚ ಅದು ಕೂಡ ಇಲ್ಲಿ ಭಾರಿ ಕಾರ್ಯಕ್ರಮ ಆದ್ಮೇಲೆ ಸಂದರ್ಭಗಳು ಪೂರಕವಾದ ಇಂಚಿನ ವರ್ಷ ವರ್ಷ ಎಲ್ಲ ಇದು ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದು ಒಟ್ಟು ಸೇರಿದು ಇಂಚಿನ ಕಾರ್ಯಕ್ರಮ. ಪೂರ ಚಂದ ಎಲ್ಲ ಗೊತ್ತು. ಹಾಯ್ ಹಾಯ್, ಎಲ್ಲ ಸಾಲಂಡ ಸಾಲಂಡ ಬೋರಂಡ ಸಾಲೆ ಬೋರಂಡ ಎಲ್ಲ. ಮ್ಯಾಮ್, ಏನ್ ಮಾಡ್ತಿದ್ದೀರಾ ನೀವು? ಇಷ್ಟು ಮಳೆ ಬರ್ತಿದೆ, ನೀವೇನ್ ಮಾಡ್ತಿದ್ದೀರಿ ಇಲ್ಲಿ? ಅಲ್ಲ, ನೀವು ಇದು ಛತ್ರಿ ತೆಗೀರಿ, ಛತ್ರಿ ತೆಗೀರಿ. ಇಷ್ಟು ಮಳೆ ಬರ್ತಿದೆ, ನೀವು ಸ್ವಲ್ಪ ಕೆಸರುಗದ್ದೆ ಊಟಕ್ಕೆ ಬಂದಿದ್ದೀರಲ್ವಾ? ಹಾ, ಹಾಗೆ ಹಾಗೆ. ನೋಡಿ ನೋಡಿ. ಹಾ, ಹಗ್ಗ ಎಳಿತಿದ್ದೀರಾ? ಮತ್ತೆ ಊಟ ಮಾಡಿದ್ರಲ್ಲ, ಇನ್ನು ಎಳಿಬೋದು ಹಗ್ಗ. ಹಾ. ಅದು ಸುಮಾರು ಒಂಜಿ 400-500 ಜನ ಇಲ್ಲೇ ಜೋಕುಲದ ಪತ್ತಿನ ಪ್ರಾಯದಕುಲು ಮೂಲು ಪಾಲ್ಪಡಿಸ್ತೇವೆ. ಇನಿ ಕಾಂಡೆಂಟಿಂಚಿ ಬಸ್ ಅಪಗಪಗ ಬಸ್ ಇತ್ತಿಂದ ಅಂಟ್ಲ ವಾ ಒಂಜಿ ಎಂಕ್ಲೆಗ್ ಚಳಿ ಆಪುಂಡು, ಶೀತ ಆಪುಂಡು, ಜ್ವರ ಬರ್ಪುಂಡು, ಅವೇ ಕೋಡಿಗೆ ಇಚ್ಛೆ ಮೂಲಿ ಕಂಡಡಿ ಕೆಸರಡು ಈ ಒಂಜಿ ಪಾಲ್ಪಡೆ ಒಂದು ಭಾರಿ ಖುಷಿತ ವಿಚಾರ. ದಾಯಪಂಡಂದ ದುಂಬದ ದಿನಟ್ಟು ನಮ್ಮ ಮೂಲು ಕಂಡ ಸಾಗುವಳಿ ಮಲ್ಪದಾಗ ಮಾತೆಲ್ಲ ಕಂಡೋ ಜೊತೆದು ಕೆಸರಡು ಬೇಲೆ ಮಲ್ಪುನಂಚಿನ ಅವಕಾಶ ಇತ್ತು. ಇನಿ ನಮಕ್ ಕಾಂಡೆ ಇಲ್ಲಾಂಡಿ ಜತ್ತಿಂದ ರಿಕ್ಷಾ ಕಾರ ಪತದು ನಮ್ಮ ಆಫೀಸಿಗ ಶಾಲೆಗ ನನೊಂಜ ಕುಡಂಜ ಪೋಪುನ ವ್ಯವಸ್ಥೆ. ಇನಿ ಮೊನ್ನೆ ಕೆಸರು ತಾಗುನಂಚಿನ ಒಂಜಿ ಅವಕಾಶನೇ ಇತ್ತು ಅಲ್ಲ. ಈ ಈ ಜೋಕುಲು ಮಲ್ಲಕುಲು ಪ್ರಯಾಣಕುಲು ಮಾತೆಲ್ಲ ಸೇರಿದು ಈ ಒಂಜಿ ಕಂಡುಡು ಕೆಸರುಡು ರಾಕೇಶ್ ಅಂಡ್ ಟೀಮ್ ಈ ಪಂದ್ಯಾಟುಡು ಪಾಲ್ಪಡೆಯಲು ಸಾರಿ ನಾಗೇಶ್ ನಮಕೊಂಜಿ ಎಂಕಲೆಗೆಲ್ಲ ಒಂಜಿ ಎಲ್ಲಿಯ ಎಲ್ಲಿ ಎಡಿಪುನ ವಿನ್ ಆಗ್ತೇವೆ. ಸೆಕೆಂಡ್ ಮ್ಯಾಚ್ ಜೀವನದ ಮುಲ್ ನೆನಪಾಪ. ಸಕಿಲ್ ಆದೀಕ್ಷ್ ಬೇಗ ಬರ ಟೀಮ್ ಬೇಗ. ಇನ್ನಿತ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪರ್ಲ ಒಂಜಿ ಅವಕಾಶ ತಿಂಗಳು, ಮಾತೆನ್ನೊಟ್ಟಿಗೆ ಸಂವಹನ ಮಲ್ಪರ್ಲ ಒಂಜಿ ಅವಕಾಶ ತಿಂಗಳು. ಈ ಇಂದು ಪೂರ ಮಲ್ದಿನ ಒಂಜಿ ಸಿದ್ದಕಟ್ಟೆ ವಲಯ ಬಂಟರ ಸಂಘವು ಯಾನ್ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಒಂಜಿ ಕಾರ್ಯಕಾರಿ ಸಮಿತಿ ಸದಸ್ಯ ಆದ ಅಭಿನಂದನೆ ಸಲ್ಲಿಸ. Thank you. ದಾದಾ ದಾದಾ ದಾದಾನಿ ಕೋಡ್ದಟ್ಟನ ಕೋಡ್ದಟ್ಟನ ನಿಕಲ್ಲ ದಾದಿ ಕೋಡ್ದಟ್ಟನ ಚಾ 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 ಚಾ. ಇನ್ನೊಂದು ಚಳಿ ಆಪುನ ಬಂದ್ರೆ ಅಲ್ಲಿ ನಿಕಲು ಚಳಿ ಆಪುನ ಬಂದ್ರೆ ಬಲ್ಲಿ. ಹಾ, ಓ ಕೊಡಗರಜಿ ಈತ ಚಂಡಿ ಆತರ್ಗೆ ಮೇರ ಮೋನೆ ದೂರ ಬೋಡಿಗೆ ಆಪ್ ಮಾರೆ. ಹಿಂಗೆ ಬೋಡಿಗೆ ಆಪಿನ ಅವು ಅತ್ತೆ ಒಂದೊಂದು ತಿರ್ತು ಎರಲ್ ಮಾಡಿಲ್ಲ ಮಲ್ಲ ಮೊಬೈಲ್ ಮಾಡಿ ಅಡ ಬೋನೆ ಸಂಧಿ ಬರೋಣ ಮೊಬೈಲ್ ಮೇರ ವಾಟರ್ ಪ್ರೂಫ್ ತುಲಗೆ ಮೇರ್ನ ಮಂಡೆ ನೀವಲ್ಲ ಆರ್ ವಾಟರ್ ವಾಟರ್ ಪ್ರೂಫ್ ತುಲೆ ಮೇರ್ನ ಹಾಲ ಆಸಿಗನ ಕೊಡೆ ತುಲೆಯ ಮಾಳ್ನ ದಿಕ್ಕ ನಂಚಿನ ಕೊಡೆ. నేను కొన తోడు బుడుకన్నా బుడ్చిమే కామెడీ గడ్డి టైం పాస్. ಗೊಬ್ಬರ ಒಯ್ದಿನಿ. ಮಲ್ಲ ಜೋದಾರ. ಎಂಚ ಎಂಚ ಒಂದು ಫೀಲ್ ಎಂಚ ಒಂದು ಇಡ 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 ಇಡಲೆ ಇಡಲೆ ಎಂಚ ಖುಷಿ ಆವಣ ಜಾಲಿ ಆವಣ. ಜಾಲಿ ಆವಣ ಬರ್ಪೈತೆ. ಅಲ್ಲೇ ಮೋನೆ ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ಅಲ್ಲಿ ಐಸ್ ಕ್ರೀಮ್ ನಕ್ಕಲಿ. ನಮ್ಮ ಭರತ ಮೇಟಿ ವಾಲಿಬಾಲ್ ಪಂದ್ಯಾಟ ನಡುತ್ತ ಮೇಟಿ ಪುಂಜೋನಕ್ಲ ಬೇಸಿಬಾಲ್ ಪಕ್ಕ ಇಡತ್ತ ಮೇಟಿದಾನೆ ಬಾರಿ ಉತ್ಸಾಹ ಜೋಕುಲು ಬಂಟ ಸಂಘದ ಮಾತ ಮತ್ತು ಸೇರಿದ ಮೂಲು ಗ್ರಾಮೀಣ ಪಾಲ್ಗೊಂಡು. ವರ್ಷಲ ಇಂಚಿನಂಜಿ ಮಾತೆಲ್ಲ ಸೇರಿದು. ವರ್ಷಲ. ಖುಷಿಟ್ಟು ಖುಷಿಟ್ಟು. ಅಂಚನೆ ಬಂಟರ ಸಂಘದ ಮಾತ ಮೆಂಬರ್ ಮಕ್ಕಳಂತೆ. ಖುಷಿ. ನನ್ನ thanks ಜೈ. ಇದು ನಮ್ಮ ಇನ್ನೊಂದು ಈ ಪ್ರೋಗ್ರಾಮ್ ಅಲ್ತೊಂದಿಲ್ಲ ಇರಿಗೆ ಎಂಚ ಫೀಲ್ ಆವೊಂದುಂಡು ಪಂಡ ಈ ಬರ್ಸದ ನಡುಟು ನಮ್ಮ ಗೊಬ್ಬೊಂದಿಲ್ಲ ಇರಿಗೆ ಎಂಚ ಆವೊಂದುಂಡು ಪನ್ಲೆ ಈರಂಜಿ ಈರಂಜಿ ಪಾತೆರ ಎಂಚ ಉಂಡು ಅಭಿಪ್ರಾಯ ಪನ್ಲೆ ಹಾ. ಭಾರಿ ಶೋಕದ ಕಾರ್ಯಕ್ರಮ ನಮ್ಮ ಸಿದ್ಧಾರ್ಥ ಬಂಟರ ಸಂಘ ವಲಯದ ಆ ಕಾರ್ಯಕ್ರಮ ಒಂದು ಒಂಜಿ ಸಾಧ್ಯ ಇಜ್ಜಿ ವಲಯಡ ಆರ. ಜೋರು ಬರ್ಸ ಆರೊಂದುಂಡತೆ. ಭಾರಿ ಬರ್ಸ ಬರ್ಸ ಬರ್ದ ಭಯಂಕರ ನೀರು ನೀರು ಬೊಲ್ಲ. ಈ ಚಂಡೆ ಚಂಡೆ ಆತಿನ ತೋಜಿ. ಚಂಡಿ ಪೂರ ಚಂಡಿ. ನೀರು ಅಂಗಿದ ಕಲ್ಲರ್ ಹೋಗೈತೆ. ಹಾ, ಕಲ್ಲರ್ ಹೋಗಿ ಮಣ್ಣದ ಕಲ್ಲರ್ ಪಾಡೊಂದು ಇದ್ದೀನಿ. ಅದೇ ಹೆಡ್ಡೆ. ಕೆಸರ. ಎಂಚ ನಮ್ಮ ಪ್ರೋಗ್ರಾಮ್ ಎಂಚ ಆತ? ಈರ ಬಲೆ ಬಲೆ ಈರ ಬಲೆ. ಭಾರಿ ಶೋಕಾತಲು ಇಂಚೇನೆ ನನಲ ದುಮ್ಮು ನಡಪೋಡು ಪಂಡ ಎಂಕಲ್ನ ಅಭಿಪ್ರಾಯ. ಎಂಕಲ್ನ ಸಿದ್ಧಗಟ್ಟೆ ಬಂಟರ ಸಂಘದ ವಲಯಡು ಭಾರಿ ಶೋಕದ ಪ್ರೋಗ್ರಾಮ್ ಇಂಚೇನೆ ನಡಪೋಡು ನನ ದುಮ್ಮುಗಳ ಇಂಚೇನೆ ಎಂಕಲ್ನ ಅಭಿಪ್ರಾಯ ಇಂಜಿನ ಪಂಡ ನನ ದುಮ್ಮುಲ ನಡಪೋಡು ಪಂಡ ಎಂಕಲ್ಗೆ ಪೂರ ಪರವಾದ ಎಂಕಲ್ನ ವಿನಂತಿ ಮಂತೊಂದುಲ್ಲೆ. ಹಾ ಸರಿ ಈರ್ದ ಕೊಡೆ ಆತು ನೀನು ಇದು ಬರ್ತು ಆತ ಕೆಸರು ನಿಂತಿನ ಈರ್ ಚಂಡೆ ಅವಡು ಈರ್ ಪಕ್ಕಡೆ ಕೊಡೆ ಆತು. ಹಾ ಸರಿ. ಆ ರಾಜನ ಈಗ ನಮ್ಮ ಒಂದು ಬಂಟ ಸಂಘದ ಗೇಮ್ಸ್ ಒಂದು ಈರ್ನ ಅಭಿಪ್ರಾಯ ಎಂಚ ಈ ಬರ್ಸೋಡ್ಲ ಚಂಡಿ ಅದು? ಒಂಜಿ ಬಾರಿ ಮಲ್ಲ ಖುಷಿ ಆಪುಂಡು ದಯಮಂಡ ಈದು ಜನ ಸೇರ್ನಂಚಿ ನಿರೀಕ್ಷೆ ಜಾಂಡ್ ಈ ಬರ್ಸೋಗು ಮುರಂದಿಂಚಿ ರಡ್ಮುಯಿಂದ ಬರ್ಸೋಗು ಎಂಕಲ ಒಂಜಿ ನಿರೀಕ್ಷೆ ಜನ ಒಂಜಿ ಜೋಕುಲ್ನ ಇಲ್ಲಿ ಜೋಕುಲಿದ್ದ ಬತ್ತನ ಮಲ್ಲಕ್ಲು ಮುಟ್ಟ ಒಂಜಿ ಕಮ್ಮಿಡ್ಲ ಒಂಜಿ 50 ಜೋಕುಲು ಒಂಜಿ ಪ್ರಾಯ ಏಜ್ ದಾಕುಲ ಇಲ್ಲಿ ಈ ಗೇಮ್ ಪಾಲ್ಪಡವೇರು ಎಂಕ್ಲೆಗ್ ಅಭಿಪ್ರಾಯ ಎಂಕ್ಲೆಗ್ ಇಜ್ಜ ನಿರೀಕ್ಷೆ ಅಂಚದ ಆದ್ ಬಾರಿ ಶೋಕದ. ಈರ್ ಕೊಡೆ ಬತ್ತೊಂದಿನ ಈ ಚಂಡೆ ಅವಡು ಆತು ಈರ್ ಪಕ್ಕಡೆ. ಚಂಡೆ ಆಪುನ ಅಂಡ ಮಾರ ಸೀತ ಅಂಡ ಏನ್ ಮರ್ದು. ಅದು ಸೀತಾನ ಕೆಸರು ಇದು ಉಪ್ಪು ಒಂಜಿ ದಿನ ನೀರು ಚಂಡೆ ಅವಡು ಈ ಪಕ್ಕಡೆ ಕೊಡೆ ಬತ್ತೊಂದು. ಕೋಡ್ಲೆಸ್ ಉಂಡತ್ತ. ಹಾ ಅಂಚ ಸರಿ ಆ ಬರ್ಪಾ. ಓಕೆ ಬಾಯ್. ಬಾಯ್. ಈರ್ದದೆ ಪುಂಡಿಡು ಈರ್ ಕೆಸಾಡು ಚಂಡೆ ಅವಡು ಈರ್ದ ಇಂಚ ಬರ್ತೀನಿ ಈರು ಪುಂಡಿಡುಲ್ಲಾರ ಈರ್ ಪಾತೆರಿ ಪಾತೆರಿ ಬಕಾರ. ಆ ಬರಸದನ ಇತ್ತೆ ನಮ್ಮ ಕೆಸರು ಒಂಜಿ ಬಾರಿ ಪೊರ್ಲುಲ್ಲೆ ಒಂಜಿ ಪೇರ್ಗುಡದಲ್ಲ. ನೀರ್ ಅಭಿಪ್ರಾಯ ಎಂಚ ಈರ ಮೋನೆ ತುನ ಬೋಟಿಗೆ ಮಾರ ಉಂತುಲೆ ಉಂತುಲೆ. ಹಾ ಸೆಕೆಂಡ್ ವಿಜಯನಡ ಬಾತಿರ್ಗ ಏಕಾರದಿಂಚಿ ಪಲ್ಲೆ ಗೊಟ್ಟ ಬತ್ತಿ ಇರ್ತೆ ಪಾತೆರಡು ಎಂಚ ನಮ್ಮ ಈರ ನೆತ್ತ ಬಗ್ಗೆ ಒಂದಿರ ಅಭಿಪ್ರಾಯ ಪಲ್ಲೆ. ಅದಕ್ಕೆ ನಿಕ್ಕುಲ್ ಸರಿ ಮಲ್ತನ ಇರು ಪನೋಡು ಪಲ್ಲೆ ಅಭಿಪ್ರಾಯ. ನೀರು ಕೋರಿ ಮಲ್ಲ ತೊಂದರೆ ಎಕಾರದಿಂಚಿ ಈರು ಚಂಡಿಲ ಆತಿಜಾರು ಅವು ಗೊತ್ತುಂಡು ಈತ ಚಂಡಿ ಅವ್ರಿ ಬೈಯೊಡ್ದುಂಡು ಓಕೆನೆ. ಈರ ಗಂಟೆ ಗಂಟೆ ನಮ್ಮ ಇತ್ತೆ ನೀರು ಪ್ರೋಗ್ರಾಮ್ ಮಲ್ತೊಂದಿಲ್ಲ ಈ ಕೆಸರು ಒಂಜಿ ದಿನ ಈರ ಅಭಿಪ್ರಾಯ ಪಲ್ಲೆ ಎಂಚ ನಮಕ್ ನಿಕ್ಕುಲ ಬತ್ತಿನ ಎಡ್ಡೆ. ಮಂತಿನ ಜನ ಪ್ರೋಗ್ರಾಮ್ ಸರ್ವೆಲ್ಲ ಸರ್ವ ರೀತಿಯ ಸಹಕಾರ ಕೊಡ್ತೇವೆ. ಅಂಚನೆ ಬಂಟರ ಈ ಸಿದ್ಧಘಟ್ಟ ವಲಯದ ಇನ್ನು ಈ ಬಂಟ ಸಂಘದ ಈ ಒಂದು ಕೆಸರುಗಡ್ಡೆದ ಕೂಟು ಭಾಗವಹಿಸಲಿ. ನಾನು ಬರ್ಪೇಸ್ರು ಇಂಚೆ ಚಂಡಿ ಅಪರತಿ ಈತ ಚಂಡಿ ಆಚಾರ ಏರಿಗೆ ಏರಿಗೆ ಇರೇಗ ಆರೇಗ ಈರ್ ಸೀರೆ ತಿನ್ಯಾವು ಈರ ಅಭಿಪ್ರಾಯ ಬನ್ನಿ. ಹಾ ಬನ್ನಿ. ಹಾ ಈರ ಸಮ ಸೀರೆ ತಿನ್ಲಿ ಹಾ ಕೆಸರು ಒಂಜಿ ದಿನ. ಭಾರಿ ಖುಷಿ ಆಯ್ತು. ವರ್ಷ ವರ್ಷ ಆಗುವ ಕಾರ್ಯಕ್ರಮ ಒಂಜಿ ಬಂಟರ ಸಂಘದ ಒಂಜಿ ಬಂಟ ಜನಾಂಗದ ಭಾರಿ ಒಂದು ಸಿದ್ಧತೆ. ಬಾರಿ ಬಚ್ಚಿದೆ ರೆಕಾರ್ಡ್ ದಿಂಚಿ. ಏಪಲ ಇಂಚನೆ ಏಪಲ ಇಪ್ಪಾರಂದ ಕೆಸಾಡು ಒಂಜಿ ಅಪ್ಪಗ ನಮ್ಮ ಕಕ್ಕೆನೇನೆ ಲೆಕ್ಕ ನೆನೆದು. ಬೇರೆ ಬೇರೆ ಟಿಪ್ಪಣಿ ಮಲ್ಲೋಣ ಪಲ್ಲೆ. ಬಂಟ ಸಮುದಾಯದ ನಮ್ಮ ಮಾತ ಒಂಜಾಗ್ತ ಜೋಕುಲು ಏರ್ ಎಂಚ ಬರ್ತದೆ ಇದು ನಮ್ಮ ಗುರುತಿಸ ಒಂಜಿ ಅವಕಾಶ. ಜೈ ಬೇರೆ ಬಾಯಿ ಬಟ್ಟ ಅಂತಂದ ಇದೀರಿ. ಅಂಚಾದ್ ನಮಕ್ ನನ್ನ ಮಾತೆಲ್ಲ ನಮ್ಮ ಒಂದೇ ರೀತಿ ಇದೆ, ಎಡ್ಡೆ ಮನಸ್ಸಿಗೆ ಒಂದೇ ರೀತಿ ಇದೆ. ಬರೀ ಎಡ್ಡೆ ಮನಸ್ಸಿದೆ, ಒಂದೇ ರೀತಿ ಇದೆ, ಸೀರದಿಲ್ಲ ಬಂದಿನ ರತೆ. ನಮ್ಮ ಇಂಚಿನ ಕಾರ್ಯಕ್ರಮ. ಏರಾ ಬನ್ನಿ ಅಂದ ಐತಾರೆ ಬೈಯರ್ ತುಂಬ ಚಂಡಿ ಬರಂಡ ಗೊಬ್ಬರತೆ ನಲ್ಲ ಗೊಬ್ಬರವೆ. ಹಲೋ, ನಮಸ್ತೆ, how are you? Tulu ಪಾತಿರ, ತುಳು ಪಾತಿ, ತುಳು ಪಾತಿರಿಯಾ? ಮೇಡ ಪಾತಿರ ಬಂಗ ಅಪ್ಪ ನಿಮ್ಗೆ. ಆ ವಿಚಾರ ಮತ್ತೆ ಇರಗೆ ಲಾಸ್ಟ್. Love you all. ಪಾತಲ್ಲ ಎಂಚಾನು ಅಭಿಪ್ರಾಯ ಎಂಚಾನು? ಈ ಮೇರಂಚುರ ಮಲ್ಲ ಕಿರೀಟ ದೀಪಿಲ್ಲ ದೋಸಿಗೆ. ಅದೇ ಅಂಚೆ ನೋಡು ತೋರಾಲೆ ನಲ್ಲ ಸುಧಾರೆ ನೆತ್ತ ಬಗ್ಗೆ ಅಭಿಪ್ರಾಯ ಪನ್ನ ಇತ್ತ ತೋರಾತ ಅಲ್ಲ ದಾದಾ ಕೋರಿ ತಿನ್ನೊಂದಿಲ್ಲ ಒಂದು ಅಭಿಪ್ರಾಯ ಬಂದು. ಏ ಅವತ್ತು ಹಾ ನಲ್ಲ ತೋರಾಡು ಒಂದು ಆಸೆ. ಹಾ ಇಸ್ಸ ಇರ ಕೂಲಿಯೇ ಪಲ್ಲೆ ಇರು ತೆಲ್ಪೊಚ್ಚಿ ಈ ರೆಕಾರ್ಡ್ ಚಂಡಿ ಆತಾರೆ ಬೊಲ್ಪುರ್ ತಿಂಜಿ ಪಲ್ಲೆ ಪಲ್ಲೆ ಎಂಚ ಅಭಿಪ್ರಾಯ? ನಮ್ಮ ಇದೊಂಜಿ ಬಂಟರ ಸಂಘ ವಲಯದೊಂಜಿ ಪ್ರೋಗ್ರಾಮ್ ಒಂದುಂಡು, ಈ ಅಭಿಪ್ರಾಯ ಪನ್ನೆ. ಕಾಂಡೇರ್ ಚಂಡಿ ಆತಾರೆ ಇಲ್ಲಿ ಪಲ್ಲೆ ವಸ್ತು ಖುಷಿ ಒಂದು. ಒಂಜಿ ವಾರ ಮುಂಚೆ ಬಾರಿ ಮುಳ್ಳು ಬೇನೊಂದಲ್ಲ. ಪುಲ್ಯ ಗಂಡ ಬೈದ, ಪುಲ್ಯ ಗಂಡ ಒಂಜಿ ಎಲ್ಲರಿಗೂ ಬೈದ ಬತ್ತದು ಮಾತ ನೆಟೆಂಜಿ ಕಂಡತನ ಬಾರಿ ಪೋಡಿಗೆ ಅಂತ ಫುಲ್ಲು. ಛೇ, ಇಜ್ಜೆ ಎಂದ ಈರ್ ಬೋಡು ಈರ್ ಮೈಲು. ಕಂಡ ಫುಲ್ಲು ನೀರು ಕೊರ ರಾತ್ರಿ ಬಾರಿ ಬರ್ಸ ಬರ್ತದೆ ಫುಲ್ಲು ಕಂಡ ಒಂಜಿ ಆಯ್ತು ಕಂಡ ಕಂಡ ಒಂಜಿ ಆಯ್ತು ಪೋಡಿಗೆ ಅಂತ ಕಮ್ಮಿ ಆಯ್ತು. ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಆಂಡ್ ತೊಂದರೆ ಇಜ್ಜಿ, ಬರ್ಸ ಕಮ್ಮಿ ಆಂಡ್. ಏ ಪೂರ ಬೋರ್ಡ್ ಮಾತೆರ ಬೋರ್ಡ್ ಅಲ್ಲ. ಈ ಜನ ತುಲೆ ಕೋರಿ ಹಾಕಿ ಒರಿ ಅಂಚಿ ಇದ್ದು. ಕೋರಿ ಕಮ್ಮಿ ಆಗುತ್ತೆ. ಆ ತಾತ ತಿಂದ ಕೋರಿ ಹೊಡೆ ಕಮ್ಮಿ ಆಯ್ತು ಅಲ್ಲ. ಆಮೇಲೆ ನೀರು ದಾದ ಬಲ ಸುಂದರ ಗಂಜಿ ಆಗ್ತದೆ ಅಲ್ಲ. ನೀರು ಅಭಿ ಈರ್ದೆ ರೈನ್ ಕೊಟ್ಟು ಬಡಂದ ಇದೀನಿ ಮಾತೆಲ್ಲ ಚಂಡಿ ಒಂದು ಈರ್ದಾನೆ ಲೈಕ್ ಕೊಟ್ಟು. ಹಾ ನಿಕಲ ಕ್ಯಾಟ್ರಿಂಗ್ ಬೇತನಾ ಬೇರೆ ಚಂಡೆ ಅಂದ್ರೆ ಈ ಜನ ನೀ ಕುಂಡಿ ಇದು ನನಗೆ. ಏನ್ ಮಾಡ್ತಿದ್ದಿ ಇಲ್ಲಿ? ಹಾ ಏನ್ ಮಾಡ್ತಿದ್ದಿ? ಅದೇ ಏ ಉಂಟಲ್ಲ ಇಲ್ದ್ರು ನೀ ಉಂಟು ಮಾತಾಡ ಉಂಟು ಇಂತ ನಿಕಲ ಒಂಜಿ ಅಭಿಪ್ರಾಯ ಪಲ್ಲೆ ಇತ್ತು. ನಮ್ಮ ಕಾಣೇರ್ ದಿಂಜಿನಿಗಳು ಚಂಡೆ ಒಂದುಲ್ಲಾರು ಕಕ್ಕೆನೆ ಕಣ್ಣೇನೆ ನೆತ್ತ ಒಂಜಿ ಅಭಿಪ್ರಾಯ ಪಲ್ಲೆ ಎಂಚ ನಮ್ಮ ಪ್ರೋಗ್ರಾಮ್ ಆತ? ಪ್ರೋಗ್ರಾಮ್ ಬಾರಿ ಬಂಗ. ಲ್ಯಾಂಗ್ವೇಜ್ ಲಾಸ್ಟ್ ಮೂಮೆಂಟ್ ಬರ್ತಿರ್ಬೋದು. ಹಾ. ಈ ಅಣ್ಣ ಈರ್ತ ಮಧ್ಯದಾಗ ಬತ್ತಿನ ಈ ರೇ ದೂರ. ಹಾ ಈರ್ ದೂರ ಪೋದಿತ್ತಾರೆ ಗೊತ್ತು ನೆಂಕ್ ದೂರ ಪೋದಿತ್ತಾರೆ. ಬೇಲೆ ಆಗ್ತದೆ ಮಸ್ತ್ ದಿನ. ಅಂದೆ. ಮೂಜಿ ನಾಲ್ಕು ದಿನ ಬೇಲೆ ಮಾಡ್ತಾರೆ ಕಂಡ. ಅಣ್ಣ ಫೈನಲ್ ಎಡ್ಡೆ ರಿಸಲ್ಟ್ ನಮಕ್ ಬಂಡ ಈ ಬರ್ಸಲ್ ಒಂಚೂರು ಕಮ್ಮಿ ಆಯ್ತು ನಮಕ್ ಅದೇ. ನೀರು ಬಣ್ಣ ಮಸ್ತ್ ಲೇಟ್ ಆಗ. ಹಾ. ನೀರು ಬೇಗ ಸೇರಿದೆ. ಅಲ್ಲೇ ಪಾತೆಲ್ಲ ಎಂಚಾಂಡ್ ಈರಂತ ಚಂಡಿ ಆತು ಜರ್ ಬಿಡ್ಲಿ ಐಸ್ 32 ಗುಲಿ ಹೊರನೆ ಗುಡಿಯಾರ. ಈ ಪನ್ಪುನಾಥ ನಿನ್ನ ನೇರ್ಲ ಪನ್ಪಾಯಿನ. ಓಹೋ ಥರ್ಡ್ ಬೈದಾರ ಇರೆಗ್ ಬೊಕ್ಕೊಂಜಿ ಚುಕ್ಕುಲ ಬೊಕ್ಕೊಂಜಿ ಅಪ್ಪುಲ ಕೊರ್ಕ ಬೊಕ್ಕ ಅವೇ ಅಲ್ಲೇ ವೈಟ್ ವೈಟ್ ಅರೇ ಗೊತ್ತಿಜಾರ್ ಫಸ್ಟ್ ಆಯ್ತು ವೈಟ್. ಹಾ ಥ್ರೋ ಬಾಲ್ ಫಸ್ಟ್ ಆತಾರೆ. ಹಾ ಆರ ಐದು ತುಂಬಿ ಅರೆ ದಿಕ್ಕುಂದು ಗ್ಯಾರಂಟಿ ಅವು. ಹಾ ಅದಿನ ಈ ಈ ಸತಿ ಇರೆಗ್ ಒಂಜಿ ಉಂದುಂಡು ದಾದ ಬಂಡ. ಏ ಲಡೆ ಮಲ್ಪಜ್ಜಿ, ಲಡೆ ಮಲ್ಪಜ್ಜಿ ಹಾಕೊಲ್ಲೆ ಲಡೆ ಮಲ್ಪಜ್ಜಿ ಅದೇ ದಾದ ದಾದ ಗಲಾಟೆ ಒಂದು ನಿಜ ಅದೇ ದಾದ ಗಲಾಟೆ ಅನ್ನ ಪಲ್ಲೆ ಅವೇ ಪಲ್ಲೆ ಬಿಡೋಚಿ. ಹಾ ಬರ್ಪೇಣ ಬಸಣ್ಣ ಎಂಚಾಡು ಕಾಂಡೆ ದಿಂಚಿ ಒಂಜಿ ಚಂಡಿ ಆತಾರ ಅಣ್ಣ. ಇನ್ನಿ ಹೊರನೇ ರಂಚೆ ಬೈಜೇರತ ನಮ್ಮಂಚಿ ಏರ್ ಬೈಜೇರು ಬೈಜಿರಲ್ಲ ಅಂದ್ ಏರ್ಲ ಬೈಜೈತೆ ವಿಜಯನೇ ಬೈದಿರ್ತೆ ಮೈನ್ ಪಿಲ್ಲರ್ ಆಡ ಫಾತಿರಿ ಯಾರು ಏಕಾದಿಂಚಲ್ಲ ಕೊಡೆ ಬಾತೊಂದಿತ್ತೆ ಕೊಡೆ ಮಾಡ್ತದೀರು. ಹಾ ಜೈ ನೀರ್ ತೇಪೊಚ್ಚಿ ಕಡಪೆ ನಿನ್ನ ನಿಕಲ ಡ್ರೆಸ್ ಕೋಡ್ ಅದೇ ನಿನ್ನ ಅಲ್ಲ ವೀಕ್ಷಣ ಬೊಕ್ಕ ತ್ರಿಸನ ಮಾತ ಸೋಕಾದ ನಿಮಗೆ ಮದ್ಮೆ ಓದಿಲ್ಲ ನೀರು ನಿಮಗೆ ಮದ್ವೆ ಹೋಗ್ತೀನಿ ನೀರು ಅಟೋಜಿ ದಾದೆ ಟೆನ್ಷನ್ ಉಲ್ಲಾರ ದಾದೆ ಟೆನ್ಷನ್ ಉಲ್ಲಾರ. ಹಾ ಆಯ್ತು ಟೆನ್ಷನ್ ಅವೇ ನಿಕಲ ಮೀಟಿಂಗ್ ಆಪಿ ಅವು ಅದೇ. ಹಾ ಹಾಂ ಎಸ್ ಜೈ. ಅಲ್ಲ ನಮ್ಮ ಕವಿ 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 ಕುಂದೇರ್ ಕವಿ. ಹಾ ನಿಕ ಈರ ಮೈನ್ ನಿಕಲ ದಾದ ಡ್ರೆಸ್ ಕೋಡ್ ಅದು. ಹಾ ನಿಕಲ ಮದ್ದೆ ಹೋಗ್ತಾರೆ ಡ್ರೆಸ್ ಕೋಡ್ ಹೋಗ್ತೊಂದು. ಯಾನು ಮುರಣಿ ಮೈದೆ ಅರೆ ಟೆನ್ಷನ್ ಇರ್ತಲ್ಲ ಅರೆ ಬಾಲ್ ವರ್ಕ್ ಏ ಗೊಪ್ಪುದೆ ವೀಕ್ಷ ತೆಲ್ಪೋಲ ಅಲ್ಲೇ ಮೊಲೆ ತೆಪ್ಪಲೆ ಅಲ್ಲೇ ಮೊಲೆ ಒಂಜಿ ಬಾಲ್ ಬಾರ್ ಪೂಜಿಗೆ ಪೊಕ್ಕಡೆ ಉಂತು ತೊಲ್ಗೆ ಉಂತಾರತ್ತ ತಕ್ಲಿ. ಏ ನೀರಾಟೋಜಿ ಎನ್ನಾತ್ರ ಮೊಬೈಲ್ ಏ ನೀರಾಟ ಅಂದಿಲ್ಲ ಪಲ್ಲೆ ಪಲ್ಲೆ ನಿಕಲ ಒಪಿನಿಯನ್ ಪಲ್ಲೆ ಎಂಚಾನೆ ಗೇಮ್ಸ್ ಮಾತ ಗೋಲು ಏ ನೀರಾಟ ಬಲ್ಲಿ ಇತ್ತೆ ಹೆಸರಪ್ಪ ಅಯ್ಯೋ ಪುರುಷರ ಹ್ಯಾಂಡ್ ಬಾಲ್ ಪಂದ್ಯಾಟ. ನೀರು ಮೀನು ಪಾತ್ರ ಇದೀನಾ? ಮೀನು ಪಾತ್ರ ಇದೀನಾ? ದಾದ ದೂಬಿನಿ ದಾದ ಹಾಕಲು ದಾದ ಅಂತಂದಿಲ್ಲ ಇದು. ಹಾ ಈತ ಈ ಮೈನ್ ಲೀಡರ್ ಮಕ್ಕಳೇ ಮತ್ತೆ ಮೈನ್ ಲೀಡರ್ ಏನಾ? ಹಾ ಎಲ್ಲ ಶಾಲೆ ಬರೀತೀನಿ ನಿಕ್ಲೆಗ್ ದಾನೆ ದಾನೆ ರಾಜೆ ಗೊಬ್ಬಿನ ರಾಜ ಎಲ್ಲ ನೀರು ತೆಪ್ಪು ನೋಡಿ ಇರೋರ್ದು ನಮ್ಮ ಮೂಲ ನಮ್ಮ ಆಕಡೆ ಮಾತಾಡ. ಈ ಫಿಗರ್ ಎಲ್ಲೋ ನೋಡ್ದಂಗೈತಲ್ಲ. ನಂಗೂ ಹಂಗೆ ಅನ್ನಿಸ್ತಾ ಐತೆ. ಬದ್ಮಾಶ್ ನೀನೇನು ಎಂಕಲು ಪಕ್ಷಿ ನೇಡತ್ತೆ ಎಂಕಲ್ ದಾಲ ಇಂದು ಇನಿ ಸಕ್ಸಸ್ ಆಪುಜಿದ್ದು ಈತ ಪೂರ ಜನಸಂಖ್ಯೆ ತೋನಾಗ ಬಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಒಂದು ಮೂಲು ಬಾರಿ ಖುಷಿ ಅನ್ನ ಎಂಕ್ಲೆಗ್. ಏ ಈ ಕೈ ಹಿಡಿದು ಎಂಜಿನ ಅಂಚ ಅಂಚ ಅಂತಲೇ ಬೆಚ್ಚ ಬೆಚ್ಚ ಗೆಂಡುಂಡು ಅವೇ. ಬೇಡ ಆತು they ದಾದೆ ದಾದೆ ದಾದ ಆ ನಿಗ ಡಿಸ್ಕಸ್ ಇತ್ತು ಎಂಚ ಒಯ್ಪುನ್ ಮಾಡದೆ ಗೊತ್ತಾಪು ಆ ನಿಗಲ ಮಂಡ್ಯ ಜಲತಿಲೆ ಪೂರ ತೋರದ ಕ್ಲಿಪ್ ನಿಗಲ ದಾನೆ ಬಲ್ಲೆ ಬರಾಪುನಿ ಎಂಚ ಒಯ್ಪುರ್ತಲೆ ಸುತ್ತೂರು ಬಾರ್ದು. ಹಾ ಬನ್ನಿ ಸುತ್ತೂರು ಬಾರ್ದು. ಏ ಮೈನ್ ತಾರ್ ಬಾತಿರದಿಲ್ಲ ಅಧ್ಯಕ್ಷರ ಬಾತಿರ್ಲಿ ಉಪಾಧ್ಯಕ್ಷರೇ ಇರುವಂತ ಮನಿಪಂದ ಉಂಟು.